ಯಾನ್ ದಾದ ಮಂತಂದಿಲ್ಲ ತುಲೆಗೆ ನಿಕ್ಲೆ ಗೊತ್ತು ಪುಂದೆತ್ತ ಅಂದೆತ್ತ ಗುರ್ತ ಉಂಡು ನಿಕ್ಲೆ ಆಲ್ಮೋಸ್ಟ್ ನಿಕ್ಲೆ ತೂವರತೆ ನಾನು ಪಿಕ್ಲೆ ಪ್ಲೇಂಚ ಏ ಜಾಯಿನರ್ ಬಲ್ಲಿ ಒಪಂಡಿಲೆಗೆ ಗೈಸ್ ತುಲೆ ಅಂದೆ ನಿಕ್ಲೆ ಗುರ್ತ ಆಲ್ಮೋಸ್ಟ್ ಜನಕ್ಲೆಗೆ ಅಂದೆತ್ತ ಏನಂಜಿ ಕಾಶಿಯಳ ಮನ್ಪುಗ ಅಂತ ಪಂಡದಲ್ಲ ಎಂಚ ಮನ್ಪುಡಿ ನೆನಪುರ ಮೂರ್ದು ಅದು ಬಕ್ಕ ತೋರಿಸ್ಬೇಕು ಇದೇ ಮೂರ್ದು ಇಂಚ ಪಾಡೋದಿಲ್ಲ ನಿಕ್ಲೆ ತೂವರ ಅಂದೆ ಅವು ಮಸ್ತ್ ದಿನ ಹತ್ರ ಅದಿದ್ದು ಇದು ಅಂಚದು ಒಂಚೂರು ಇಂದೆತ್ತಲೆ ಕಾಪುಂಡು ಪಂಡ ಸ್ಪಾಂಜ್ ತಲೆ ಕಾತು ಒಂತೆ ಜಾಸ್ತಿ ಎಲ್ಲ ಹತ್ತು ನಿಕಲ್ ತೂವಾರು ಬೊಕ್ಕ ನಿಕ್ಲೆ ಪೂರ ಮೂರ್ದದಾಗ ನಿಕ್ಲೆ ತಿಕ್ಕೋರು ಗೈಸ್ ಬೊಕ್ಕ ಎನ್ನ ಚಾನಲ್ ಲಾಗ್ ಒಂಚೂರು ಕಮ್ಮಿ ಬರೋದುಂಡು ಟ್ರೈ ಮನ್ಪೋಯನ್ ಪಾಡ್ರೆ ಇತ್ತು ಒಂಚೂರು ಟೈಮ್ ಇಜ್ಜ ಆ ಕಾರಣದ ಅದು ಬೊಕ್ಕ ಯಾನು ಮೂರುಣಿ ಈ ಕೈ ಹತ್ತಿ ಹೆಂಗೆ ಈ ಕೈ ಜಾಸ್ತಿ ಬಲ್ಲ ಅಂಚದ ಏನು ಈ ಕೈಟೆ ಮಾತಂದು ಅನ್ಪಡಿ ಗೈಸ್ ಬೇಲೆ ಪುರ ನಿಕಲ್ ತೂವಾರು ಇನ್ನು ಕೆಲವು ಮೀನು ಮೂರನ ಪೂರ ಯಾನ್ ಜಾಸ್ತಿ ದಾಯಿ ಪಂಡ ಚೋಲಿ ಇಂಚ ದೆಪ್ಪೆ ಪಂಡ ಅಂದು ನಮ್ಮ ಕಚ್ಚಿಪುಗ್ಲ ಯೂಸ್ ಆಪುಂಡತೆ ಎಂದು ಇನ್ನು ಒಂತೆ ಮನ್ಪುಡಿ ಜಾಸ್ತಿ ಮಾತ ಮನ್ಪುಜಿ ಯಾನು ಒಂದು ಮಾಡುವಾಗ ಸರಿ ಗಾಯ್ಸ್ ಮೂರ್ದಾದ ನಿಕ್ಲೆ ಹೋಗ ತುರಿ ಮನೆ ತುರಿನಾಗ ತೋರ್ಸ್ ಬರ್ಪೇನು ಓಕೆ ಗೈಸ್ ಬಾಯ್ ಬೊಕ್ಕ ದಿಕ್ಕಗ ಸೇಕಲ ಕರ್ಕೊಂಬಿಡ ಬರೋ ಮೂರು ದಾಂಡು ತೂವರ ನಿಕಲು ಎಂಚ ಬರ ಹತ್ರ ಒಂದು ತುಲೆ ನಿಕಲು ಇದು ಶೋಕುಂಡು ಒಂದು ಪಂಡದು ನಾನಂದೇನು ನಮ್ಮ ತುರಿ ಮನೆಟ್ಟು ತುರಿಕ ಗೈಸ್ ಎಂಚ ತುರಿಕೊಂಡು ತುಳಿದೆ ಬಾಲ ಸ್ಟಾರ್ಟಿಂಗ್ ತುರಿಪಾಲು ಸಿಂಪಲ್ ಗಾಯ್ಸ್ ಫುಲ್ಲು ಸ್ಮೂತ್ ಆವ್ಡು ಗೈಸ್ ಮಸ್ತ್ ಶೋಕ್ ಆಗುದಿಲ್ಲ ತೂವರು ನಿಮಗೆ ಒಂದು ತುರಿದು ತೋರಿಸ್ಕೊಂಡು ಬಕ್ಕ ತುರಿ ದಾಯಿ ಬಕ್ಕ ಬರೋ ಕಣ್ಕಡಿ ಇದ್ದಾಗ ತೂವರು ಅಂದೆ ಇಂಚನೆ ಹಾಕೊಂಡು ಇಟ್ಟು ತುಡೆ ಅಂದೆ ಈತಿತ್ತು ನೈಸ್ ಬೋರ್ಡ್ ಗೈಸ್ ಅಂದೆ ಈತಿತ್ತು ನೈಸ್ ಅಂದೆ ನಾನು ಇಂಚನೆ ಪೂರ್ಣ ಮನ್ಪುಗ ಸರಿ ಗೈಸ್ ನಾನು ಮಂತಿ ಬೊಕ್ಕನಾಗ ತಿಕ್ಕೋಯ್ಗಳು ಗೈಸ್ ತುಲೆ ಇಂಚ ಮನ್ಪು ನಮ್ಮ ಗೈಸ್ ತುಲೆ ಐತೆ ಶೋಕ್ ಬರ್ಕೊಂಡು ತುಲೆ ಇಂಚ ಮನ್ಪೊಣ್ಣಮ್ಮ ನೀನು ಮಂತಿ ಬೊಕ್ಕ ಏನು ಇಂಚ ಪ್ರೊಸೀಜರ್ ಮನ್ಪು ತೋಚ್ಪವೆ ರೆಡಿ ಅಂಡು ತುಲೆ ನಿಕ್ಕಲು ಈಗ ಕೈ ಪೂರ ಬೇನಾದು ಪೋಂಡು ಸಾಕಾಂಡು ಗೈಸ್ ನಾನು ದಿಕ್ಕೆಡು ಅನ್ಪೆ ಗೈಸ್ ಸಾಧಾರಣ ಒಂದು 1 ಗಂಟೆ ನೀರು ಆಜೋಡತ್ತೆ ಅಂಚಾದಕ್ಕೋಸ್ಕರ ಗ್ಯಾಸ್ ಮಾತ್ರ ಗ್ಯಾಸ್ ಖಾಲಿ ಹಾಕೊಂಡು ಅಂಚಾದಿತ್ತೆ ನಾನು ದಿಕ್ಕೆಡು ಮನ್ಪುಗ ಪೊಯ್ ಗೈಸ್ ಬಾಯ್ ಒಂದು ಸೋತ ಒಂದುಲ್ಲೆ ದಯಪಡೊಂದು 1 ಅವರ್ ಬೆಯ್ಯೋಡತ್ತೆ ಗೈಸ್ ಇಜ್ಜಿನ ನೀರು ಆಜು ಬಿತ್ತಂದು ಹಾಕೊಂಡು ಇಜ್ಜಿನ ಮಸ್ತ್ ಟೇಸ್ಟ್ ಇಲ್ಲ ಹಾಕೊಂಡು ಬೊಕ್ಕ ಗ್ಯಾಸ್ ಸೋತನ ಗ್ಯಾಸ್ ಎಲ್ಲ ಖಾಲಿ ಬೊಕ್ಕ ನಮ್ಮ ಅದೊಂದು ರುಚಿ ಇಲ್ಲ ಹಾಕುದು ನಮ್ಮ ಏಪಲ್ ಹತ್ತಿ ಇಂದು ನನ್ನ 1 ಅವರ್ ಬೆಯ್ಯೋಡು ಮಿನಿಮಮ್ ಅರ್ಧ ಗಂಟೆ ಬೆಯ್ಯೋಡು ಎಂದು ಕಂಪಲ್ಸರಿ ನೀರು ಫುಲ್ ಆಜೋಡು ತೂವರ್ನಿಗುಳ್ದೆ ನೀರು ತಾರಿ ಉಂಟುಂದೆ ನೀರು ಫುಲ್ ಉಂಟು ನೀರು ಝೂಮ್ ಅನ್ಪ್ಲಗೆ ಗೈಸ್ ತೂವರ್ನಿಗುಳು ನೀರು ತುಲೆಂದೆ ನೀರು ದಾಂಸಂದು ಫುಲ್ ನೀರು ಬಿಟ್ಕೊಂಡು ಫುಲ್ ಅನ್ನ ನೀರು ಬಿಡ್ಕೊಂಡು ಪೂರ ನೀರು ಆಜಾಜಿ ಅದಕ್ಕೆ ಸಕ್ಕರೆ ಪಾಡು ಗೈಸ್ ಐದು ಪಾಡ್ರೆ ಬಲ್ಲಿ ನಮ್ಮ ಸಕ್ಕರೆ ಪೂರ ಪಾಡ್ ಬೊಕ್ಕ ಒಂದು ಬೆಯ್ಯಾಡು 5 ಬೊಕ್ಕ ನಿಕ್ಲು ತಿಕ್ಕ ಗೈಸ್ ನೀರು ಆಜಿ ಒಂದು ಬರ್ತದೆ ನಾವು ತೂವರ್ ನಿಕ್ಲು ನಮ್ಮ ಸಕ್ಕರೆ ಪಾಡು ಇದನ್ನ ಅಡಿ ಬರ್ತಂಡು ತುಲೆ ಸಕ್ಕರೆ ನಮ್ಮ ಒಂಜಿ 4 kg ಅಷ್ಟು ಮಾಡುವ ಜಾಸ್ತಿ ಪಾಡ್ರೆ ಬಲ್ಲಿ ಫಿರಂಚೆ ನೀರು ಹಾಕಲು ಗೈಸ್ ಫುಲ್ ನೀರು ಹಾಕಲು ಗೈಸ್ ಅಂಚೆನೆ ಫುಲ್ ಒಂದು ಹಾಕಲು ಒಂಚೂರು ದೂರ ದಯ ಪಂಡವು ಸ್ವೀಟ್ ಬೋಡತ್ತೆ ಪಂಡದು ಏನೋ 4 kg ತಿಂಕೊಂಡೆ 4 kg ಯಾವ್ದು ಗೈಸ್ ಮತ್ತು ಚೂರು ಜಾಸ್ತಿ ಪಾಡಿ ಹೂವಲ್ಲಿ ಬಂದೆ ಸಕ್ಕರೆ ಪಾಕ ಪಿರಾಂಡು ಎಂದೆ ಸಕ್ಕರೆದ ಪಾಕ ಶೋಕುಂದು ಒಂದುಂದೆ ಶೋಕು ಬೇಯಡು ಗೈಸ್ ಮಾಡಿ ಉಂಟು ಗೈಸ್
ಅದಾದ ಗೊತ್ತಾನೆ ತುಪ್ಪ ಏನು ಈತ ಬಾಡೆ ಗೈಸ್ ನಿಂದು ಏಟಾಯ್ತ ಆಮೇಲೆ ಸ್ವಲೆ ಏಟಾಯ್ತಾವು ಏತನ ಉಂಟ ಹಾಕಿದ್ವಿ ನೀರು ಮಂತದುಲ್ಲೇನು ಸೆಕೆ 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 ತುಕ್ಕ ನಾವು ಉಂದಾ ಪೂಜ ರುಚಿ ಹಾಂ ತುಪ್ಪ ಬೂರೊಂದುಂಡು ಗೈಸ್ ತುಪ್ಪ ಹೆಜ್ಜೆ ಒಂದು ತೆಗ್ದದ ತುಪ್ಪ ಚೂರು ಬೆಚ್ಚದ ಕತ್ತಲೆಗೆ ಬೂರು ಡಬಲ್ ಬೇಲೆ ಹಾಪುಣ ಹಾಂ ಗುಂಡು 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 ತುಪ್ಪ ಗುಂಡು ಗೈಸ್ ತುಪ್ಪ ಗುಂಡು ಚೂರುಂಡು ಚಂದಿದ್ದಲ್ಲ ಆಯ್ತು ಮಿಕ್ಸ್ ಬರ್ತದೆ ಮೆಲ್ಟ ಒಂದುಂಡು ಉಂಟದೆ ತುಪ್ಪ ಪಡೆ ಗೈಸ್ ನಾನು ತುಪ್ಪ ಪಡೆ ಬೇಯ್ಯಾಡು ತುಪ್ಪ ಪೂರ ಬುಡೊಂದರಡು ಇದು ಕಾಪುಜಿ ಉಂಟು ಗೈಸ್ ಸುಲಭ ಆತ ಮನ್ಪುಣ ತುಪ್ಪ ಆಲ್ರೆಡಿ ಬೆಚ್ಚ ಆತನೆ ತೋಜು ಮಾತ್ರ ತಿಕ್ಕೊಡೋದು ಅಂತ ಬೀಜ ತಗಡು ಬೀಜ ಮಾಡೋದಿಲ್ಲ ಗ್ಯಾಸ್ ನೀರಿಂದ ಕಣ್ಸುದು ಬೇಯಿಸಿದ್ರು ದ್ರಾಕ್ಷಿ ಹಾಕೊಂಡು ಬೀಜನೇ ಜಾಸ್ತಿ ಆಗೋದು ಗೈಸ್ ಅದು ಆಪ್ಷನ್ ಇದ್ದಿ ದ್ರಾಕ್ಷಿ ತುಪ್ಪದಲ್ಲಿ ಉರಿದ ದ್ರಾಕ್ಷಿ ತುಪ್ಪದ ಮೈಕೆ ಬರಡು ಇದು ಬೀಜ ಹಲ್ವಾ ರೆಡಿ ಆಗುತ್ತೆ ಕಾಶಿ ರೆಡಿ ಆಗ ನಿಕ್ಲಿಗೆ ಬೊಕ್ಕಳಿಗಳಲ್ಲಿ ಬರ್ಕೊಂಡು ಹೌದಾದ ಬಣ್ಣ ಒಂಚೂರು ಸಕ್ಕರೆ ಪಾಕನ್ನು ನಮ್ಮ ಒಂಚೂರು ಅನ್ಕೊಡು ಬೆಚ್ಚ ಅನ್ಕೊಡು ಏನಿಗೆ ಬೋಡ ಮಣ್ಣು ತೋರಿಸ್ಕೋಬೇಕೆ ಬೆಚ್ಚ ಬೊಚ್ಚಿ ಇದೆ ಯಾವ ಸಕ್ಕರೆ ಒಂಚೂರು ಪಾಕನ್ನು ನಮ್ಮ ನೀರು ಪಾಡ್ದು ಬೆಚ್ಚ ಅನ್ಕೊಡಪ್ಪ ಅದು ಕ್ಯಾರಮೆಲ್ ಹಾಕೊಂಡವು ಕ್ಯಾರಮೆಲ್ ಮೀನ್ಸ್ ಅವು ಗಟ್ಟಿಯಾದ ಆಯ್ತ ಕಲ್ಲರ್ನು ಅದರ ಬಣ್ಣವನ್ನು ಅದು ಚೇಂಜ್ ಮಾಡ್ತದೆ ಸಕ್ಕರೆ ಪಾಕ ಹಾಗಾಗಿ ಅದು ಹಾಗೆ ಆಗ್ತದೆ ಬಟ್ ನಾವು ಇಷ್ಟು ಸಾಕು ನಮಗೆ ಈ ಸರಿ ಇಷ್ಟು ಸಾಕು ನಾವು ಮಸ್ತಿ ಮಂತ್ರ ಮಾತ್ರ ಮನ್ಪೋಣ ready and halwa ready and guys halwa ready and ಕಾಶಿ ಎಲ್ಲ ರೆಡಿ ಒಂದು ಇಂಚ ಕಲರ್ ಬರೋದನ್ನು ಏನು ಕ್ಯಾರಮಲ್ ಚೂರು ಮಂತೆ ಅವು ಕೆಂಪು ಕೆಂಪು ಕಲರ್ ಬರ್ಪು ಗೈಸ್ ನಿಕ್ಲು ಒಬ್ಸರ್ವ್ ಮನ್ಪರು ಸರಿ ಗೈಸ್ ಈತೆ ಎನ್ನ ಲಾಗ್ ಇದು ಎನ್ನ ಕಾಶಿ ಅಲ್ವಾ ನಿಕುಲು ಎಂಚ ಟ್ರೈ ಮನ್ಪ್ಲೆ ಬೊಕ್ಕ ಎಂಚಾತಂದು ನಿಕುಲು ಕಮೆಂಟ್ ಬೊಕ್ಕ ತೆರಿಪಲ್ಲಿ ಯಾ ಮಂತ್ರ ಎಂಚಾತ್ರ ಮಂಡದು ಓಕೆ ಗೈಸ್ ನನ್ನ ಫ್ರೀಸ್ ಹಡ್ದೀಕ ಒಂಚೂರು ಚೌಲೆ ಅವಡು ಬೊಕ್ಕ ಫ್ರೀಸ್ ಹಡ್ದೀಕ